ಅನ್ಯಾಯ ಒಂದುಂಡು ದಂಕೊಂದುಳ್ಳೇರಿ ದಂಕಿನಗಲ ಕಾರು ಉಂಟು ಅಲ್ಪ ಧರ್ಮದ ತಾದಿಪತ್ತ ಒಡಪಡು ಪಿದಾಡಿದ ಮೈಗಳೇ நடந்து பல்லகரி ஒத்து தரக்கே ಸಾಕಾಂಡು ಬಚ್ಚಿಂಡು ಹೆಚ್ಚಿನ ಏತು ಬರ್ತುಗಳು ಕಾತು ಕಾತು ಬೊಡಿನ ಗೊತ್ತು ಜನ ಏತು ಮರ ಏಕೆಂದ್ರೆ ಬನ್ನೋಡ ನಾನು ಅರಸನ ಬಿಡಿ ಬಿಡ್ಲಿ ಅಕುಲ ಏನಲ್ಲ ನಂಗೆ ಕಷ್ಟ ಬೈದಿನ ಅಕುಲತ್ತ ಅಂದ ನಿಕ್ಲೆಗೆ ನಾಲ್ಕು ಜನ ಸೇರಿನ ಬಲಿಮೆ ದಲ್ಪ ನಿಕ್ಲೆಗೆ ಕಾಪುವರು ಬುಕ್ಕ ಮುಟ್ಟ ಕೆಲವು ಮಲ್ಲ ಮಲ್ಲ ದೇವಸ್ಥಾನ ಏಳು ತಾಯಿ ಹೊರದು ವಿಶೇಷ ದರ್ಶನ ಎದುರು ಬೋಪಾರಿ ಮುಲ್ಪ ಬೇರೆ ಪೂಜೆ ಸಮ ಪೂಜೆ ಹೆಂಚಿನ ಪೂಜೆ ಕೆಲವು ದೇವಸ್ಥಾನ ತೋಡ ಅಯ್ಯೋ ದೇವರೇ ಪಾಪದೇ ಪೋಯಿನೆ ಮೂಜಿ ಮೂಜಿ ದಿನ ಸಾಲು ಉಂಟು ಬೋಡು ಮಲ್ಲಕಲು ಕೆಲವು 1000 ಕೊಟ್ಟು ಸೀದ ಪಾಪ ದೇವರನಾಗ ಐತಡಿ ಒದಕ್ಕೆ ಇರ್ತದೆ ಎಲ್ಲ ಉಡ್ತೀರಿ ಬೋಡಣ್ಣ ದೇವರನ್ನ ಇಂತ ಕಟ್ಟೋಗ ಹಿಂಗೆ ಪಾಪದೇ ಮೂಜಿ ದಿನ ಸಾಲು ಉಂಟುದು ಕಡೆಗೆ ದೇವರ ನಡೆ ಪುನಕ ಮರಪುಂಡು ನಟ್ಟಿ ಇಂಚಿನಿಕ್ ಬೈದಿನಿ ನನ್ನರ ಬರ್ಪೇರ್ಸ ಬರ್ಪೆ ತುಕ ದೇವರ ಬೋಡ. ಉಂದಂಚಿನ ಪರಿಸ್ಥಿತಿ ಕೆಲವು ಕಡೆ ಇತ್ತು. ದಾನೆ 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 ಅಂದ್ರೆ ನಿನ್ನಮ್ಮೆ ಸಿಗಂಡ ಈ ರಾಸಿಗೆ ಬನ್ನಿ ಅತ್ತೆ ಆಯ್ತಾಗೆ ಬಂಡರ ಚಾವಡಿನ ದಾರ್ತ ದೊಪ್ಪಲೆ ಅಕ್ಕೆ ದೈವನ್ನ ನಿಕ್ಲೆಲ್ಲ ಪತ್ತದ ವಾಡ್ಮಿ ಆ ಜನ ಬರಕು ಈ ವಾದೈವ ಯಾ ವಾದೈವ ನಿನ್ನ ಬಾಯಿ ಜಾತಲ್ಲ ದೈವ ದೇವಿ ದಾನೆ ಬೇತಾಯ್ತಾನೆ ದೊಪ್ಪುಲೆ ಇತ್ತ ಜರಿಪುಲೆ ನಿಗಂಟು ದಿನ ಬಂತನ ಸಂಕ್ರಾಂತಿ ಮಂದಾನೆ ಉಂಟು ಅತ್ತ ಇರು ಈರಿ ಒಂಜಿ ಪಿಕ್ಕಸ್ ಬಾಡಿಯರ ಸುರು ಒಂಜಿ ಮೂರ್ತ ಜರಿಪೆರೆ ಈರೆ ಮಲ್ಪುಲೆ ನಮ್ಮಲ್ಲಿ ಅದು ಆ ಬೇಲೆ ಮನ್ ಪರಿತಿನಾರೆ ಅತ್ತ ಆಂಡಲ ಬರ್ಪುಂಡ ಜನ ದುಡ್ಡು ಬರ್ಬೇಲೆ ಬರು ಸುಲಭ ಅಂಡತ್ತೆ ಒಳ್ಳೆ ಭಂಡಾರ ಚಾವಡಿ ಕೊಂಡ ಈರೆಗೆ ಸುಲಭ ಅಂಡೆ ಅಂದು ಹೋಗು ಒಳ್ಳೆ ದೈವಲ್ ತಿರುಗಿದ ಮುಟ್ಟೆ ಎನ್ನ ಅಮ್ಮೆ ಕೊಂಡ ಎಂಕ ಸುಲಭ ಆಪುಂಡೆ ನಮ್ಮನೆ ಬಗ್ಗೆ ಮಾರೆ ನಿಕಲಿ ಬುಕ್ಕ ಎಂಚಿನೇ ದೈವ ದೇವರೇನು ಮಾತಾಡ್ತಾ ನಿನ್ ಮಾಡ್ಕೊಂಡು ಬೇರೆ ಬಲಿ ಮೇಲೆ ಸೂದಿಯಾರೆ ಅಂಚ ಇಂಕ್ ಬೊಕ್ಕ ದಾದ ಗೊತ್ತುಂಡ ಮನಸ್ಸು ಕೋಡಿಗೆ ಭೂತದ ಭೂತದ ವಾ ಕೋಡಿಗೆ ಈರೆ ಮಲ್ಲ ಭೂತದ ಈರೆ ಭೂತದ ಎಂಜಿನ ಮಣ್ಣಿ ಭೂತದ ಕೋಡಿಗೆ ಮತ್ತೆ ಈರೆಗೆ ಮತ್ತೆ ನಮ್ಮೊಂದು ಗುಂಡ ಮತ್ತೆ ಬೋರ್ದು ಗುಂಡ ಅವ ಅಂಚ ಯಾನ್ ಪಂಡೆ ದಾಟಂಡಲಿ ಕೋಡಿಗೆ ದಾದ ಗೊತ್ತು ಕೋಡಿಗೆ ದಾದ ಪಂಡ ಜರ್ತಿ ದೆತ್ತಾರೆ ಜರ್ತಿ ದೆತ್ತ ಎತ್ತನಾಗ ಒಂಜಿ ಮನದಾನಿಯ ನಿಂಚೆನೆ ನಡ್ತೊಂದು ಪೋನಾಗ ಓಲ ದಂಟದ ಬೂರಿಯ ಅಂದು ದಂಟದ ಊರಿನೆಲ್ಲ ಹಾಕೊಂಡು ದಂಟದಲ್ಲ ಗೂಯಲ್ ಬೂರಿಯ ಅದು ವರ್ಷ ಒಂಜಿ ಪ್ರಚಾರ ಆಪುಜ ಒಂಜಿ ಹೋಗ್ತಾನೆ ಅಲ್ಲಿಗೆ ಆ ಪುಂಡಾಟಕ್ಕೆ ಭಂಡಾರ ಚಾವಣಿ ಜರ್ತಿನ್ಗೆ ಗೂಯಲ್ ಗುರುತು ಸೈತಿನ್ಗೆ ಏತು ಸೋಕು ಪಂಪ ಮಾರೆ ಅದ ಅಂಚೆಲ್ಲ ಆಟ ಎಟ್ಟೆ ಅದ ಪ್ರಚಾರ ಎಟ್ಟೆ ಅವತ್ತ ಪಂಪಿನಕಲೆ ಸುಲಭ ಅಂಚನೆ ಮನುವೆ ಐದಾತ್ರ ನೆಲ ಪೂವಿನ ಪಡ್ಡದು ಅಂಚನ ಐಕಿಂಕುಂದಾರ ಪ್ರಸಾದ ಕೊರ್ಪೆ ಬಂಡೆ ಕೋಡಿಗೆ ಅಂದು ಐಕ್ ಪ್ರಸಾದ ಮರ ಕೊಡ್ಚಿ ಯಾನ್ ಪ್ರಸಾದ ಪಾಡ್ನ ಕ್ರಮನೇ ಜೀವಂಡೆ ಅಂದು ಐಕ್ ಬಂಡೆ ಯಾನ್ ಬಂಡೆ ಒಂಜಿ ತಗಡೆ ಕೊರ್ಲೆ ಅಂಡೆ ತಗಡ ಎಡ್ಡೆ ತಗಡೆ ಕೊಡ್ಬಂಡೆ ಏನ್ರಿ ನಮ್ಮ ಮರ್ಲ ತೇರಿ ಕೋದ್ ಕೋದ್ ಇರಿ ಅಮ್ಮೇರ್ದ ತಗಡ್ ಕೇಂದ್ರ ಇರಿ ಎಂಟ ಪಂತರು ಯಾನ್ ತಗಡ್ ದೇವಸ್ಥೆ ಮಲ್ತದೆ ದೊಡ್ಡ ಬುಜಿರ್ ಎಂಚಿನ ತಗಡ್ ಬರ್ತದೆ ಒಂದು ವರ್ಷ ಅವನ ತಗಡ್ ಅಂತ ಎತ್ತದ ಬಲ ಮಾರ್ಕೊಂಡು ಬೆಟ್ಟ ಕಮ್ಮಿಗೆ ಬತ್ತು ಮಾಡಿ ಗೊತ್ತಿ ಯಾನಂಜಿ ಬತ್ತ ಎಂಕಲದ ಐತಲ್ಲ ನಂಜಿ ತಿನ್ನದ ಖರ್ಚಿಗೆ ಆತ ನಾನು ಪಾತೆ ಗೊತ್ತ ಇರು ಬೋದು ಬೋದು ಆರ್ಡ ಬಂದಿಡು ತಗಡೆ ಉಳ್ ಪಡ್ದು ಗೊತ್ತು ತಕ್ಕಡಿ ನಿಕ್ಲೆ ಅದಪ್ಪ ಕೊರ್ಪುನ ಕಡೆಗೆ ಏನಾಯ್ತು ನಿಕ್ಲೆ ಜಯ ಓ ಅವು ತಗಡೆ ದೂಪೆಗ್ದಿಯಾರನ ಅಂದಯ್ಯ ಆ ತಗಡೆ ಬನ್ನಿ ಎಲ್ಲೇ ತಗಡೆ ಎಲ್ಲಿಯ ಅಂದ ಅತ್ತು ಬುಕ್ಕ ತಗಡ್ಲು ನಿಕ್ಲೆ ಪತ್ತೊಂದು ಇರಲಿ ಬಂದು ಮಲ್ಲ ತಗಡಿ ಬೆಂದಿರ್ದ ಬಾಕಿ ಮತ್ತೆ ಎಲ್ಲಿ ಎತ್ತಿ ಫೋನಿಗೆ ಎಂಚ ಪತ್ತೊಂದು ಕೊಟ್ಟರು ಓ ಪುಣ್ಯಾತ್ಮ ಆ ತಗಡೆ ಅತ್ತಿಯ ಮಂತ್ರದ ಒಂದು ಎಲ್ಲಿ ತಗಡೆ ಬರ್ಪುಂಡು ಚೊಂಬುದ ಮಂತ್ರದ ತಗಡೆ ಅವು ಕೊರ್ಲೆ ವೆಂಡ ಐಕಿರೆಗ ಮತ್ತೆ ಬುರ್ಚಿ ಯಾನ್ ಇರೆಗ ಉರ್ಕು ಕೊರ್ಪೆ ಆಂಡ ಇವ್ರ ತಕ್ಲೆ ಮಾತ್ರ ಉರ್ಕು ಕೊರ್ತಾಂಡ ಈರೆಗಳ ಕೊರ್ನೆ ನನ್ನ ಉರ್ಕು ಯಾನೆ ಕೇಳಿ ಮಾರೆ ಎಂಚಿನ ಕೇಳಿ ಕೊಂಡು ಏ ಬೆಕ್ಕದ ಪೋಡ ಗಿನೀರಿಂಚ ಮಾಡ್ತದೆ ಬೇಲೆ ಹಾಳ ಅಲ್ಲ ಇಜ್ಜಿಯ ಸೊಂಟು ಕಟ್ಟು ದುಡ್ತೀರ ಸಿಕ್ಕಲ್ಪದಿಗೆ ಸಿಕ್ಕಲ್ಪದಿಲ್ಲ ಆ ಉರ್ಕು ತುನಗಲಿ ಇರೇ ಗೊತ್ತಾಪುಜಾಕಿ ಎನ್ನ ಅಮ್ಮೇರ್ನ ವಾನಮುನೆದ ಕಲ್ಲೂರು ಮಾಡಿದ ಮಾತೆರ್ಲ ಉರ್ಕು ಕಪ್ಪುದ ಪಟ್ಟೆ ನೋಡ್ಬಾರ್ದು ಈ ಜನ ಬೊಲ್ತು ನೋಡ್ಬಾರ್ದು ಗೊತ್ತು ನಿನ್ನ ಬೆತ್ತೋಗಟ್ಟೆರ ಉರ್ಕು ಇದ ಮಾರಾಯ ಒಂದು ಮಂತ್ರದ ಉರ್ಕು ಅಂದೋ ಆ ಮಂತ್ರ ಎಂಜಿನಗೆ ಉರ್ಕು ಹೊಲ್ತ ಹೊಲ್ತ ಮಂತ್ರಗೆ ಹೊಲ್ತ ಮಂತ್ರ ಉಂಟ ಏನ್ ನಮ್ಮೆ ಮಂತ್ರ ಅಂತ ಅಂದು ಮಂತ್ರದ ಕೊಡ್ತೀನಿ ಆರೆ ಇದು ಪನೋಡು ಇರು ನಂಬೋಡು ಆರೆಗೆ ಒಡೆ ಮಂತ್ರ ಗೊತ್ತು ಪುಣಕ್ಕೆ ಸಾಲದ ಮುಟ್ಟಿಗಲ್ಲ ಜನ ಬರ್ತೀವಿ ಎರಡೆರಡ್ಲಿ ನಾಲ್ಕು ಯಾನ್ ಮಂತ್ರ ಮೂರನೇ ಸೂರಪ್ಪ ಬರ್ಬೇಕು ಅಂದ್ ಕಾಕಾಜಿ ಬರ್ತಿದ್ದೆ ಈ ಜನ ಸುರತ್ಕಲ್ಗೆ ಗೊತ್ತು ಸುರತ್ಕಲ್ಗೆ ಬರ್ಬೇಕು ಅಂತ ಬರೀತಾರೆ ಓದಿಯರೆ ಗೊತ್ತು ಅಂಚಿತ್ತನ ಒಂಜಿ ಮೂಡೆ ನರಮನೆ ಆರು ಓಡೆ ಮಂತ್ರ ಅನ್ಕೊಂಡು ಸಿದ್ಧಿ ಉಂಟು ಸಿದ್ಧಿಯತ್ತು ನೇಲಮ್ಮೆ ಪುನಃ ಜನ ಸಿದ್ಧಿ ಪುಣ್ಯಾತ್ಮ ಆರು 25 ವರ್ಷದ ಹಿಮಾಲಯಡು ಅಗೋರ್ನಕ ನೊಟ್ಟು ತಪಸ್ಸು ಬಂತು ಅಂತೆ ಹಿಮಾಲಯಡು ಗೋರಿ ಹೋಗ್ಬಿಡ್ತೀವಿ ತಪಸ್ಸು ಬಂತು ಅಂತೆ ತಪಸ್ಸು ಮಾಡ್ತೀನಿ ಹಿಮಾಲಯಡು ಹಿಮಾಲಯಡು ಕೊಂಡ ಜನ ಬರುವ ಜು ಅಂತ ಆರೆಗೆ ಜೋರು ಪಣಿತ ಬರ್ತುಡು ಒಯ್ಪು ನೋವು ಉಳ್ಪಾಡ್ದು ಕುಂಬ್ರ ಕೇಳಿ ಗೊತ್ತು ಎಂಕ ನಿದ್ರಂಡ ಯಾನ್ ಬುಕ್ಕ ನಾಳೆ ಮುಂಚಿದ್ದು ಕೇಳ್ಬಾರ್ದು ಮಂಡೇರು ಕೊಡ್ದು ಪತ್ತು ಕರದಾಂಡ ಜಪ್ಪಡ ಇರಂತಾರೆ ಹಿಮಾಲಯ ಗೊತ್ತು ಹಿಮಾಲಯ ಓಡಿ ಹೋಗ್ಬೋದು ಏತ್ ವರ್ಷ ಹೋದ್ರು 25 ವರ್ಷ ಕರ್ಮ ಜನ ಕರಿನೋರ್ಸ ಮುಟ್ಟ ತೋಟ ಗೊಬ್ಬರ ಬೇರ್ಬೋದು ಇತ್ತ ಅಲ್ಪ ಗೊಬ್ಬರದ ಬಟ್ಟಿಡಿ ಗೊಬ್ಬರದ ಗುಂಡಿಡಿ ಹೆಂಚಿನ ಒಂಜಿ ಕಲ್ಲು ದಿಕ್ಕನ್ನು ಕೊಣತ್ತದೆ ಐದು ಮುಕ್ಕ ಬೇರ್ನ ಬಲಿ ಮೇಲೆ ಶುರುವಾಯ್ತು ಕಲ್ಲು ಅನ್ಪನೆ ಪಕ್ಕಡೆ ಈರ್ ನಂಬುದಾರದ ಪೋದ್ಬೋದು ಉರ್ಕು ನಂತ ಎಂಚಂಜಿನ ಕೊರ್ಪು ಈ ಒಂದು ಪಗೆಟ್ಟೆ ಪಗೆಟ್ಟೆ ಮನ್ಪುನತ್ತು ನಿಕ್ಲೆ ಎಂಕ್ಲ ಪನ್ನ ಪಗೆಟ್ಟೆಲಕ ತೋಜುಡು ಎಂಚಿನುಂಡು ಭಸ್ಮ ಭಸ್ಮ ಐತೊಲೆ ಬೊನ್ನೆ ಮುರಾನಿ ಕರಿನ ಶನಿವಾರದಲ್ಲಿ ಪುಂಚಿತ ಇರಲಿಲ್ಲ ಒರ್ಬ ಗೋನಿ ಚುಂಟ ಅಂತ ಬೊನ್ಯವ ತಮ್ಮ ಇದ್ದೀನಿ ಐನು ಕೊಣತ್ತದೆ ತೋಟ ಮಾಡಿ ಬೊಕ್ಕಡೆ ಅಂತಾರೆ ಕೊಣತಲ್ಪ ತೂತಾರ ಕಂಚಾಡ್ ಪೇಜಿ ಇಲ್ಲ ಗಾಲಿ ಪೇರೆ ಐಕೆ ಪೇರ ಅರಿಪುರಿ ಬೊಟ್ಟುದು ಬೊಟ್ಟುದು ಗಾಲಿ ಐತೊಲೆ ಕತ್ತೆ ಇದ್ದ ಬಣ್ಣಗ ಬೊಳ್ಳಿದ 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 ರೂಪಾಯಿ ಬೊಳ್ಳಿದ ಪಯ್ಯನೂರ್ದು ಬೊಳ್ಳಿದ ತಗಾಡುವ ತೊಂಬರ್ಪುಂಡು ಅವಳ ಹೀರೆ ಕೊರ್ನ ಪಯ್ಯನೂರ್ದ ತಗಾಡ್ಲತ್ತಿ ಅವು ಒಣಸಾರಪ್ಪನಕ್ಕೆ ಬೇಗಡೆ ಮುಚ್ಚೊಂಬರ್ಪಿರ್ತ ಆ ಬೇಗಡೆ ಮುದ್ದೆ ಹತ್ತು ಬರ್ಪುಂಡು ಆಯ್ತಾ ಒಂಟೆ ಹೋಗುತ್ತಂడి ಲಕ್ಷ್ಮಿ ಹೊಟ್ಟಾಕಿದ್ದ ಒಂಟೆ ಎಣ್ಣಮ್ಮೇರು ದೀಪಾವಳಿ ತಪ್ಪಾಗ ಮೂಜಿ ದಿನ ರಜೆ ಬಲಿ ಮೇಲೆ ಲಕ್ಷ್ಮಿ ಹೊಟ್ಟಾಕಿದ್ದ ಒಂಟೆ ಹೋಗಿ ಅಂಗಡಿ ಪಟ ಬುಕ್ಕೆ ಎಂಚಿನಿ ಏಟು ಬರಿಯದಕ್ಕೆ ಮೂಜಿ ಸಾವಿರ ಅಕ್ಕೆ ಈರ್ ನನೋರ ಪನ್ಪ್ಯಾನ್ ನಿಕ್ಲು ಮಾತ ತೆರಿನಕ್ಲಿ ಇಂಚಿತ್ತಿನ ಬಿರೌಡೆ ಬೋಡ್ಚಿ ಈರ್ ಮೂಜಿ ಸಾವಿರ ಎನ್ನಮ್ಮನಿ ಕಳು ಬಲಿ ಮದ ಉರ್ಕು ಕೊರ್ಪು ನೀಡ್ತಿ ಒಂಜಿ ಮುನ್ನೂತು ಕೊರದು ನಾಲ್ಕೆಂಟು ಮಲ್ಲಿಗೆ ಕೊರತದ್ದು ದೈವದ ಎದುರ್ದಿದ್ದು ಸ್ವಾಮಿ ದೈವ ಬರ್ಪೇರ್ತದಲ್ಲ ಎನ್ನ ಮಗಕ್ಕೊಂಜಿ ಎನ್ನ ಮೇಕೆ ಇಲ್ಲ ಹೊಡ್ಕೊಂಡ ಇಲ್ಲ ಆತವನ್ನ ದಾಯ ಇಂಚ ಮಾತ ಮಾಡ್ಪಾರ್ರಿ ಒಂಜಿ ವಿಷಯ ತೆರಿಯೊಳ್ಳಕ್ಕೆ ಇಂಚ ಮನ್ಪೆನ್ ಬೇಜಾರ್ ಮಾಡ್ಕೊಡ್ಚಿ ನಮ್ಮ ಕೆಲವು ಹಿಂದೂ ಧರ್ಮದ ಇಲ್ಲಿ ಹಾಲಾಪುನ ಇಂಚನೆ ಪಣ್ಣ ಕೇಳಂದನ ಜೋಕುಲು ಬೇಲೆಗೆ ಭವನ್ನ ಕಂಡನಿ ಬಲಿಮ್ಮೆ ಗಿಲ್ಮೆ ಇಲ್ಲಲು ಅಂತಂದನ ಬುಡೇತಿ ಈ ಮೂಜಿತ್ತಿನ ಇಲ್ಲು ವಾ ಕಾರಣಗಳ ಬರ್ಕತ್ತ ಪಣ್ಣ ಕೇಳಂದ ಜೋಕುಲು ಒಲ್ಪ ಬೋಂಡಲ ಹೋದು ಬಾ ಬಲಿಸ್ನೆ ಬರಿಕ್ ಬಲ ಮರೆ ಬರ್ಪುಜಿ ಇತ್ತಿನಕ್ಕೆ ಕುಳ್ಳುನೆಕ್ ಮಾತ ಬರ್ತೀನಿ ತಿಕ್ಕನಕಲ್ಲ ಕಿಸೆಕ್ ಕೈ ಬಣ್ಣ ಮಾಲ್ತೊಂದು ಅಂದ ಅಪ್ಪಗೆ ಏರನ್ನು ಒರಿಕೆನು ಏರಿನ ಜೋಕುಲು ಎಂದು ಇಂಚಿನೇನ ಮರ್ಯಾದೆ ಕೊಯ್ಜ ಕೆಲವು ಬೇಲೆಗೆ ಒಂದು ಖಂಡನೆ ಅಲ್ಲುಲ್ಲ ಓಳೋಳು ಬೋದು ಪಾಡೆಲ್ಲ ಕೊಡ್ತು ಏರೇಟ ಸಾಲಕ್ಕೆಂದು ದಿಕ್ಕನಕಲ್ಲ ಮಾತ ಬೊಡ್ಚಂದಕ್ಕೆಂದು ಮುಂಕುಂಟ ಬರ್ದು ಓಳೋಳು ಮಾರ್ಗದವ್ರಿಗೆ ಪೂರ್ಣ ಏರ್ನ ಇಲ್ಲದ ವಾಣಿಯಂದು ಇಂಚಿನ ಏನ ಇಲ್ಲದ ಅಂದ ಕೆಲವು ಪೊಂಜನಕ್ಕನ ಅವಸ್ಥೆ ನೀನಿತ್ತು ಓಡಕ್ಕೆ ಕಂಡನಿಲಕ್ಕೊಂದು ಬೇಲೆಗೆ ಹೋಯ್ಬೆಟ್ಟಿಗೆ ಬಲ್ಪಿದಾರೆ ಬಲಿಪೆದಾರೆ ಬಳಿಮೆದಾಡಿ ಅಂದ ಬಳಿಮೆದಾಡಿ ಪೋಯಲ್ ಒಂಜಿ ದಿಕ್ಕಿಗೆ ಪೋಂಡು ಪೋದಲ್ಪಡ್ದು ಬಣ್ಣಗೆ ಕೆಲವು ಗಾಡಿ ದಕ್ಕಲಿಗೆ ಒಂಜಿ ಅಭ್ಯಾಸ ಉಂಟು ಒಂಜೊಂಜಿ ಪೊಂಜನಕ್ಕ ದಿಕ್ಕಕ್ಕೆ ನಾಕೆ ದೂರ ಹೋಯ್ನೆ ಯಾನ ಯಾನದೆನ್ನ ಮುಳು ಪುತ್ತೂರು ತಲ್ಪೊಳ್ಳ ಒಂಜಿಕ್ಕೆ ಬಲಿಮೆಗೆ ಹೋಯ್ನೆ ಮುಲ್ಪ ಪುತ್ತೂರು ತಲ್ಪ ಹೆಚ್ಚಿನ ಅನ್ಪರಿ ಆಯನ ಕಲು ಬಲಿಮೆತ್ತ ಈರು ಮುಲ್ಪ ಕುಂಬುರ ತಲ್ಪೊಂದು ಜನ ಭಾರಿ ಎಟ್ಟೆ ಬಲಿ ಭಾರಿ ಅಂದ ಪೋಳು ಕುಂಬುರ ಕುಂಬುರ ತಲ್ಪ ನಮ್ಮ ನಾರಾಯಣ ರೈಪು ನಮಗೆ ಭಾರಿ ಎಟ್ಟೆ ಬನ್ಪಿರು ಅಂದ ಆವು ಹೋಯ್ ಆಡೆ ಬೋನು ಅಲ್ಪಡ್ದು ಬಣ್ಣ ಕುಡಂಜಿ ಗಾಡಿ ದೇಕೇನು ಅಕ್ಕೆ ದೂರ ಹೋಯ್ನೆ ಯಾನ ಮುಲ್ಪ ಸುಂದರ ಬಲಿ ಆ ಜನ ಬಾಯಿ ದೆತ್ತುಲ ಕಲು ಬಾತಿರ್ನತ್ತ ಈ ಇಂಚಿ ಬಲಕ್ಕೆ ಕಾವು ದಲ್ಪ ಒಂಜಿ ಜನ ಬಂತು ಭಾರಿ ಎಡ್ಡೆ ಬಲಿ ಕಾವು ಇಂಪೆಲ್ಲ ಬೋಲ್ಪುಡ್ದು ಬಯ್ಯ ಮಟ್ಟ ಕಾವು ಕುಂಬುರ ಕನಕ ಮಜ ಜಾಲ್ಸೂರು ತಿರ್ಗಿ ಬಂದೆ ರಾತ್ರಿ ಬತ್ತಲ್ಲ ಬತ್ತದಿ ಕಂಡಣ್ಯನ ಮಂಚದಡಿಟ್ಟು ತಾಲೆಂಬುದಡಿಟ್ಟು ತಗಡಿ ಉರ್ಪು ಬಸ್ಮತಿ ಕಂಡನಿ ಮಾನಸಿಕ ಆತಿ ತಿರುಗಿ ಇಲ್ಲಿ ಉದ್ದಾರ ಪುನಃ ಸುರುಕು ನಮ್ಮ ಯೋಚನೆ ಮಾಡ್ಕೊಡೇನಿ ಎಂಚಿನ ಗೊತ್ತಿದೆ ಇಲ್ಲದ ಮರ್ಯಾದೆ ಹೊರಪಡ್ದಂಡ ಇಲ್ಲದವಳ ಬೊಲ್ಪು ಕೊರಂಜಿ ಸುಪ್ರಭಾತ ಪಣ್ಣು ಬಯ್ಯಡೋರ ಭಜನೆ ಪಣ್ಣು ಮಾತ ಇಲ್ಲದ ಬರ್ಕತ ಮುಂದೆ ಬಡಿಮೆದ ಭಸ್ಮ ಕೋಣತ್ತದ್ದು ಕುದುಕೇಡು ಕಟ್ಟಿಟ್ಟಿಗೆ ಅವಳು ಎಡ್ಡೆ ಹಾಕಿ ಗೊತ್ತಾನತಿ ಪಂಡ್ರೆ ನನ್ನ ನೆರ್ಪಾರ್ ನಿಕ್ಲಿ ಏನ್ ಅಮ್ಮೇನಾ ಏನ್ ಅಮ್ಮೇನಾ ಮಾತೇನು ಬಕ್ಕ ನಾನು ಅಂದಿನ ಮಂತೆ ಕತೆ ಅಲ್ಲ ಬೈಕ್ ಆಟ ಮತ್ತು ನೆಲ ಕಲ್ತೇನೆ ನಾನು ಗೊತ್ತಾಡ ನಾನು ಇದು ಉಂಟಾದ ಪಾತೆ ಬಂದುಲ್ಲತ್ತೆ ಅನ್ನಪ್ಪ ಎಂಕ ಮರಲ ಇನ್ನ ಬೈಡಿಕೆ ಅನ್ನೋ ಮರ ಅವನ್ ಏ ಓ ಒಟ್ಟು ಕತ್ತಲೆ ಹೊರ್ತು ಕತ್ತಲೆ ಕತ್ತಲೆಗೆ ಅಂತ ಒಂದು ಪಾತೆ ಗಮಾರಯ್ಯ ಬೇಗ ಪೋಯಿ ಅವರ ಓಡಿ ಹೋಗ್ ನನ್ನ ಓಡಿ ಹೋಗ್ನಿ ಇಲ್ಲಡೆ ಪೋಯಿ ಓಡಿ ಇಲ್ಲಡೆ ತೋಚಿದೆ ಕತ್ತಲೆ ಹೋಯ್ತವ ಬಾರಿ ಏ ಅಡಿಮುಟ್ಟಿ ಒಂದು ಅಂದಾಜಿಗೆ ಪೋಯಿ ಬಾರ ಅಂದಾಜಿ ಮಣ್ಣ ಅಂಚಿ ಗುರಿ ಉಂಡಿಗೆ ಬುರ್ದು ಸೈಪಾರ ಇಂಚಿನ ಲಾವಡಿ ನಮ್ಮ ಇಲ್ಲ ತಂದು ಪೋ ಮಾರ ಒಂದು ಮೂರು ಕುದುಕೆ ಉಂಡಿಗೆ ಕುದುಕೆ ಕುದುಕೆ ದಾದ ಮನ್ಕೊಂಡು ಮಾರಯ್ಯ ಕುದುಕೆ ತುಂಬು ಏ ಹಿರೇನ್ ತುಂಬ ಹಿರೇನ್ ಕುದುಕೆ ತುಂಬುಳ್ಳೋ ಅಲ್ಲಿ ಅರ್ಧ ಪಿರ ಅಂಟು ಬುರ್ದು ಹೋಗು ಕೋಪ ಇಂಚಿತ್ತನ ಕೊಂಜು ಇಂಚು ಬುರ್ದು ಮಾರ ಓಯ್ಯವ ಅದು ಒಳ್ಳೆ ಒಳ್ಳೆ ಸೈತನ ಕೊಂಡೆ ಒಳ್ಳೆ ಒಳ್ಳೆ ಬೂರ್ದು ಕೈಕಾರ ಮೀನು ಕೊಲಿಂದ ఒక ಈ ಓಡಿ ಎನ್ನ ಬಿಡೋದಿಲ್ಲ ತೋತನ ನೀರಿನ ಕಂಡನಿ ಕೂಡ ಇಂಕ ಬೆಟ್ಟು ಅಡಿಯಾರ ಬಡ್ತಿ ಮೂಲೆ ಜಪ್ಪುಗ ಏ ಮೂಲ್ ಬಡ್ತಿಯ ಜಪ್ಪುಗೆ ಎಂತಿನ ಈ ಕತ್ತಲಿಗೆ ಮುಲ್ಪ ಜಪ್ಪುನ ಕತ್ತಲೆ ಬುಕೆ ಅಂಜಿನ ಎಂಕ ಗೊತ್ತದ ಎಂಕ ತೀರು ಎಂಕಂದೆ ಓನನ್ಸು ದಿಕ್ಕಿಲ್ಲ ನಿದ್ರೆ ಅಂಜಿ ಪೊರ್ತುಗಾವು ವಾ ಜಾಗಲಿ ಅನ್ ಪೋಯಿನ ಅಲ್ಪ ಬಾಕಿ ಅವು ಐಟ್ ದಾಲ ಐಟ್ ಐಟ್ ಮಾ ರಾಜಿ ಲಜ್ಜೆ ಏನಮ್ಮ ಬೆಜಿಕೆ ಮತ್ತೆ ಬೂರ್ದುನ್ ಮಾರೆ ಕಣ್ಣು ಓಡೆ ಆಟ ಹತ್ತಿನಿ ಮೊರನೆ ಯಕ್ಷಗಾನ ಐತ ದುಮ್ಮು ನನಿ ಕಂಬಳ ಇತ ಎಲ್ಲೆತ್ತೆ ಒಂಜಿ ಸನಿಗಟ್ಟೆ ಮಧ್ಯಾಹ್ನ ರಾತ್ರಿ ಇಟ್ಟು ಸತ್ಯನಾರಾಯಣ ಪೂಜೆ ಐದು ಕಾಟದೆ ಅಂಚದ ಎಂಕ ಸುಮಾರು ಬೇಲು ನೀನು ನಿದ್ರೆ ತಿನ್ನ ಜಪ್ಪುಗ ಎಂತಿನ ಸುಡ್ಕಾಡು ಜಪ್ಪುನಿಯ ತಿರಿದಾನೆ ಜಪ್ಪೇರು ಜೆತ್ತನ ನಟಿ ಎಂತ ಜಪ್ಪು ಮನಿ ಬಜಕ್ರೇನ್ ಮತ್ತೆ ಅಂಜಿನಿ ಮತ್ತೆ ಜಪ್ಪಲೆ ಅಲ್ಪ ಬೈ ಅಬ್ಜ ಎಂತ ಪೂಜೆ ಮುಲ್ಪ ಜಪ್ಪರೆ ಮಲ್ಲೆ ಆವಪ್ಪ ಈರು ನಿಜ ಈರು ಮಿಕ್ತಿ ಜಪ್ಪಲೆ ಯಾನ್ ತಿರ್ತಿ ಜಪ್ಪು ಓ ಪುಣ್ಯ ಎಂಕ ಕುಡೇರ್ನ ಅಭ್ಯಾಸ ಓಲ ಮೀನು ಕುಡೇರ್ದು ಗಿತ್ತು ಉರಿಯಾನು ಒಂದ ತಾವು ಕೈ ಕಾರ್ಬೊಲಿಲ್ಲ ಅಂಚನೆ ಒಂಜಿ ಶಾಂಪ್ಲಿ ಈರ್ ತಿರ್ತು ಚೆಪ್ಪಲಿ ಯಾನ್ ಮಿತ್ತು ಎಂಜಿನ ಇಂದೆ ಈರ್ ಅಲ್ಪ ತಿರ್ತು ಚೆಪ್ಪಲಿ ಯಾನ ಮಿತ್ತು ಚೆಪ್ಪುವೆ ಈರ್ ಮಿತ್ತು ಚೆತ್ತನತ್ತ ಪುರಿಯಲ್ದು ತಿರ್ತು ಬುರ್ನು ಇತ್ತೆ ಮೂಲು ತಿರ್ತು ಚೆತ್ತರ ನಾನ ಪುರಿಯಲೊಂದು ಪುರಿಯಲೊಂದು ಏತು ದೂರ ಬಂಡಲೆಲ್ಲ ಕಬಕಾರ್ದಾಂಡ ಲಾಕೊಂದು ಸೀದಾ ಅಂಚೆ ಅಂದತ್ತ ಚೆಪ್ಪಲಿ ತಾವು ಪುಣ್ಯ ಓ ಎಂಕ್ ನಿದ್ರೆಡ್ ಲಕ್ಕೊಂದು ಪೋಪಿನ ಅಭ್ಯಾಸ ಉಂಟು ಲಕ್ಕಮ್ಮನೆ ನನ್ನ ಮೆನ್ ಪ್ಲಾನ್ ಅದು ಬಿಟ್ಟು ಎಂಚ ಸಾವು ಪಾತ್ಯ ಓಕೆ ಆಯ್ತದೆ ಲಕ್ಕೋದು ಬೇಡ ಇದ್ರೆ ಕಡೆಯಲ್ಲ ಜಪ್ಪಲೆ ಅಲ್ಪ ಇಂಕ್ ಗಜ್ಜಪ್ಪಲೆ ನಿಕ್ ಮತಿ ಇಜ್ಜಿ ಬಂದಾಗ ಸರಿ ಆಯ್ತು ಇರು ಜಪ್ಪಲಕ್ಕೆ ಎಚ್ಚರಿಕೆ ಅಂಡ ಎಣ್ಣಲ್ ನೆಪ್ಪುಲಿ ಎಂಕ್ ಎಚ್ಚರಿಕೆ ಅಂಡ ಇರೆಲ್ ನೆಪ್ಪೆ ರಡ್ಡು ಜನಕ್ಕುಲು ಎಚ್ಚರಿಕೆ ಆಯ್ತು ಜಪ್ಪು ಕೊಂಚ ಪತ್ತೊಂಜಿ ಪತ್ತೊಂಜಿ ಎರಕಂಡ ಮೀನು ಕೊಂಡು ಪೂರ ಸಾಯ್ಬೇರೆ ಲೆಪ್ಪನೆ ಕುಳ್ಳೆ ನಮ್ಮೆನ್ ಸಾಜಿ ಎರೆನ್ ಕೂಡ ನಮ್ಮೆ ಹಾಕುಲೆ ಪ್ರೇಮಂದ ಅಮ್ಮೆ ಹಾಕುತ್ತಿ ಅವೇ ಆ ಯಾನ್ ಮುಲ್ಪ ತರೆ ಒಲ್ಪ ದೀಪುನಿಯ ತರೇನು ಕೊಣದು ಅಲ್ಪ ಮಲ್ಲ ಮಾರ್ಕೊಡ್ತೀನಿ ಗಾಡಿ ಹತ್ರ ಹಾಕೊಂಡು ತರೇನು ಬೇತೆ ತೀರಕ್ಕ ಅತ್ತಿಯ ತಲೆಂಬು ಬೊಡ್ಚ ತಲೆಂಬು ಈರು ಬೊಕ್ಕಡಿ ಮತ್ತೆ ಯಾನ್ ಚಡ್ಡೆ ಜಿಪ್ಪೆ ಈರೆಣ್ಣ ಮಿಚ್ಚಿ ಚೆಪ್ಪಲಿ ತಲೆಂಬು ಸಾವು ಪಾತ್ಯ ಓಕೆ ಅಂತೀನಿ ತಲೆಂಬು ಐತಿ ನಾವು ಒಂಬರ್ತಿ ಪಂತಲ್ಗೆ ಆಯ್ತಾ ಅಂತಲ್ಗೆ ಪಂಚಿನಲ್ಲ ಬುಕ್ಕೇನು ಪಂತಿನಲ್ದ ಯಾಣಿಕೆ ಅಂದ ಈರೈತಿನಿ ಪಂತಾಲ್ಗೆ ಏನಂತ ಸುಮಾರು ಪನೊಂದು ಈರು ಸುಮಾರು ಪನ್ಪರ್ ಯಾನಂಚ ಸುಮಾರು ಕೇನೊಂದು ಬೆದಾಯ್ತಾ ಏರ್ಗೆ ಪಂತಿನಲ್ಲಿ ಏರ್ಗೆ ಸುಬ್ಬಾಗಿ ಕೊಲ್ಬದ ಕೊಡವದು ಅವು ಕೊಡಬದ ಸುಬ್ಬ ಯಾನುಪ್ಪನ ಗಿರ್ದೆಂತ ಬಂಡಲ್ಗೆ ಎಂಡ ಬನ್ನಿರು ನನಗೆ ಎಲ್ಲ ಬರ್ತೀನಿ ನಾನು ಅಲ್ಲಿ ಒಂದು ಮಾರ್ಲಿಕ್ಕೆ ಮಣ್ಣು ಅಡಿಯಲ್ಲಿ ಸಿಕ್ಕೆ ಕೋಪೆ ಅಂದ ನಾನೇ ಅನ್ಪುನೆ ಆಯ್ತಾ ಸೆಕೆ ಅಣ್ಣ ಹೋದಲ್ಪ ಕೆದ್ದು ಉಂಟು ಎಲ್ಲ ಆಗಿದೆ ನೀಂದರೆ ತೊಂದರೆ ಇತ್ತು ಎಲ್ಲ ನೀಸ್ವರ ಮಲ್ಪೆಂಡ್ಲ ಬತ್ತು ಹೋಯ್ತು ಬಿತ್ತು ಈಶ್ವರ ಕೊಡೋದು ಕಾರು ಇತ್ತದ ಕೊಟ್ಟೆ ಬತ್ತು ನಾನು ಐಕೊಂಚೂರು ತಾರೆದೆಲ್ಲ ಬುದ್ಧಿ ತೊಟ್ಟೆ ಬತ್ತುನ ಐಕೊಂಚು ತಾರೆದೆಲ್ಲ ಕಚ್ಚದೆ ತೊಟ್ಟೆ ಬತ್ತು ಎಣ್ಣೆ ಬನ್ನಿ ತೊಟ್ಟೆ ಬತ್ತು ಮನ್ನತಿ ಕೊಟ್ಟೆ ಕೊಟ್ಟೆ ಅರ್ಧ ಕೊಟ್ಟೇಡ ಹಾ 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 ಬಕ್ಕೊಂಡ ಹಾ ಗಂಟು ಪುಣೆ ಪಂಡ ಅಂದ ಅದು ಗಂಟೆ ಕಾಡ್ತದ ಓದು ಓದು ನಿಂದ ಬಂತ ಅಂದ ಜಪ್ಪುಗ ಸೈ ಸ್ವಾಮಿ ಕೊರ್ಮೆಲ್ಲ ಮಾಟೆ ತೋಜುನು ಮಾರೆ ಅಂದು ಒಲ ಕಂದೋಡಿ ಮಿನಿ ಬತ್ತುಂಡ ಎಂಚ ಒಲ ಕಂದೋಡಿ ಬತ್ತುಂಡ ಅಕ್ಕೆ ಈರ್ನ ಅಬತ್ತಾರ ತೂತು ಕಂಡನಿಯೇ ಕೈತಡೆ ಬರ್ತಿದ್ದೆ ನನ್ನ ಕಂದೋಡಿ ಕೈತಡೆ ಬರುವ ಜಗಳೇ ಮನಸ್ಸಲ್ಲಿ ಅಕ್ಕೆ ಬರ್ಲಿ ಯಾನ್ ನಮ್ಮ ಇಂಚ ಜಪ್ಪುಗ ಒಂಜೆ ಬಿಡಕ್ಕೆ ತಾರೆ ಮಾಡ್ತು ಜಪ್ಪುನ ಬಿಡ್ತಿ ಅವು ಪಾತೆರ ಇಂಚ ಜತ್ತನ ಮೋನೆ ಮೋನೆ ತೂತು ಪಾತೆರ ಓದು ಜಕ್ಕ ಓಕೆ ಇಂಚಿನ ಗೊತ್ತುಂಡಕ್ಕೆ ಈ ನಿದ್ರೆ ಬಂಪುನೊಂಜಿ ಭಾರಿ ಒಂಜಿ ವಿಶೇಷ ಆತಿ ಜತ್ತಿ ಬೆಟ್ಟಿಗೆ ನಿದ್ರೆ ಬತ್ತನ ಓಲ ಗೊತ್ತು ಅವ ಜತ್ತಿ ಬೆಟ್ಟಿಗೆ ನಿದ್ರೆ ಮಿನಿ ಬರಂದೆ ಪಾಡು ಎಂಚೆಂಚಿನ ನೆನಪಾಪುನತಿ ಅಂದಾಜು ಮಲ್ಪುವಾರೆ ಅವಳ ಎಂಚಿನ ನಮ್ಮ ಏರಿಯಾಗ ಕೊರಿಯರ್ ನಾಯನ ಮೋನಿನೇ ಎದುರು ಬರ್ತು ನಂಕ್ ಕೊರಿಯರ್ ಒರಿಯನ ಮೋನಿಲಿ ಎದುರು ಜಪ್ಪುಲೆ ಹೆಂಗ್ ಇಂಚ ಜಪ್ಪನೆ ಹೆಂಗಿನ ನೆನಪಾಪು ಗೊತ್ತು ಮಹಾರಾಷ್ಟ್ರ ಪಾಪನ ಮತ್ಸ್ಯಗಂಧದ ನೆನಪಾಪು ಒಂದೇ ವರ್ತನ ಕೇರಳ ಬತ್ತಂಬರೇ ಇರುತ್ತೆ ವಡಾಪಾವ್ ಜತ್ತು ತಪ್ಪುಣ ಪೊರ್ತು ಕಾರ್ ಗಂಡ ಕತ್ತಲಿ ಜತ್ತು ತಪ್ಪುಣ ಪೊರ್ತು ಕಾರ್ ಗಂಡ ಕತ್ತಲಿ ಗೆಜ್ಜೆ ಕಾದರು ನಾಡೋದು ಬಿದಡುವಳೆ ಗೆಜ್ಜೆ ಗಗ್ಗರದ ಅದು ಒಂದು ವಿಚಿತ್ರ. ಭೂತದ ಬೊಬ್ಬೆ ಮೂಚಿ, ಗಗ್ಗರದ ಅಜನೆ, ಗಂಟೆ ಮಣಿಷ ಶಬ್ದ. ಓ ಒಂದು ಇಂಚ ಯಾನ ಬತ್ತ ಉಂತಿನಂಚಿನ ಜಾಗನೆ ಒಂದು ಭಂಡಾರ ಚಾವಡಿ ಅಂಚ ಅದು ಇಂಚಿನ ಮಾತ ಅಜನೆಲ್ಲ ಮುಲ್ಪ ದೂರಡೆ ಬರೆದು ಬಾರ್ದೇರು ಮಹಿಳೆಯರಿಗೆ ಪ್ರವೇಶವಿಲ್ಲ. ಕೊಂಜೆಲ್ಲ ಕಾಸಾಪುಣಿ ಭೂತೋಲೇಗು ಕೊಂಜೋಲು ಮಾತ್ರ ಉಲಾಯಿ ಪೋರೆ ಬಲ್ಲಿಗೆ ಕೊಂಡ ದಾನೆ ಹಾಪುಂಡು ದುಂಬು ಬಿರ ದೂಪುಜಿ ಭಂಡಾರ ಚಾವಡ್ದುಲೇ ಕಾರ್ದಿಪ್ಪೆಗೆ ತುಕ. ಅನ್ಯಾಯ ಮಲ್ತ ಅಧರ್ಮದ ತಾದಿನ ಪತ್ಯ ಭಂಡಾರ ಚಾವಡಿದಿರ ಪೊಗ್ಯಾತ ಮೇಘಲೆ ಅನ್ಯಾಯ ಮಲ್ತಯ್ಯ ಅಧರ್ಮದ ಸಾಧಿ ಪತ್ರ ನಿಕ್ಕಿ ಸರಿಯಾದ ಸಾಕ್ಷಿ ಮಲ್ಪೆ. ಬಂಡಾರ ಚಾವಡಿ ಉಲಾಯಿ ಮತ್ತು ಕುಲಂದನ ಓ ಕಲುವ ಎಡ್ಡೆ ಪಾತ್ರೆ ಬಂತೆ ಜತ್ತು ಪೋಯ ಪೋಯ ಕೆಕ್ಕಲು ಕೈ ಪಾಡ್ದು ಬಿದಾಯಿ ಲೂಕ್ತೆ. ಕಷ್ಟ ದೈವಲು ಬೋಡು ನಿಕ್ಲೆಗ್ ಸುಖ ತಿಕ್ಕಿನ ಬರ್ತಗು ಎಂಕಲ್ನ ಮಲ್ಲಿಗೆರ ನಿಕ್ಲೆಗ್ ಪರಿಮಳ ನಾಟು ಜತ ಪರಿಮಳ ಇಚ್ಛೆ ದಿಕ್ಲೆಗ್ ವರಂಕು ವಾಸನೆ ಬರ್ತದ ನಿಕ್ಲೆಗ್ ಒಂಜಿ ವಿಷಯ ಬಂದ ಸರಿಯಾದಕ್ಕೇನೆ ನಿನ್ನ ಕಂಡನಿ ಧರ್ಮಿಷ್ಟೇ ಎಟ್ಟಂದ್ರೆ ಐದು ಮರ್ಮನ ಕಾರು ನೋಡಿದವರ ಇಲ್ಲಿ ಮುಟ್ಟದಾರ ಮಂತ್ರಿಜಿ ನನ್ನ ತುಂಬುಗು ನಿನ್ನ ಸಂತಾನನು ನಿರ್ಸಂತಾನ ಮಲ್ಪೆ ಕೆಬಿ ಕೊಡ್ತು ಕೇಳಲ್ಲ ಸುಳ್ಳು ಪಣ್ಣಿನ ಪಜ್ಜಿ ಗೋಡೆಗೆ ಕಲ್ಲುದಾಕಿಲಕ್ಕ ಬೋರ್ಡ್ಗೆ ಇನ್ನ ಪಾತ್ರನೇ ನಂಬೋಡ ಈ ಮೈಸಂದಯನ ಮೋನೆಗಾತ ರಂಗನ ಪೂಜೆ ಓಲಾವನಿ ಬಾಡಿಗೆ ಜೌಲಿನ ಮಾತ್ರ ಕಟೊಂದು ಬೈದ ಓಯ್ಜಂದಾಂಡ ಕೋರ್ದ ನಾಲಿ ಪೂಜೆಗೆ ತಪ್ಪು ಇರತ್ತ ಅಂಚ ದಕ್ಕೆ ನೀನು ಭಜಂಕರ ಮುಟ್ಟುವರ ದಾನೆ ಮುಟ್ಟಂದೆ ಎನ್ನ ನಾಲಿ ತಿಕ್ಕುವ ನಿನ್ನ ಉರುಕುದಲ ಸೇರುವೆನ ಯಾನೆ ಮೈಸಂದಯ ದಾನೆ. ಯಾನು ಒಲ್ಲೆ ಇರು ಪಾಳ್ತಾಡಿ ಜೈದಿನ ಒಂಜಿ ಗೊತ್ತುಂಡು ಮರ ಎಂಕ್ಲ ಜೈದಿನ ಒಂಜಿ ಗೊತ್ತುಂಡಕ್ಕೆ ಮುಖ ಕಣ್ಣು ಬುಲ ತುಪೀರೆಣ್ಣ ಮೇಲ್ಡಿ ಪೆಲಕಾಯಿ ಮುರಿಯರ ಕುಲ್ಲ ಜೆತ್ತಿನ ಪೊರ್ತುಡೆ ಒಂಜಿ ಕನಪೂರ್ಣಿ ಮಾರೆ ಕನಕ ಊರಿನ ಕನಯ ಒಲ್ಪಡ್ದು ಈ ರಾತ್ರಿ ನಾನು ಒಲ್ಪಡ್ದು ಕನಪುಡು ನಿತ್ಯ ಕನ ಕೊಲ್ಲ ಇಲ್ಲಲೂ ಕನ ಕಟ್ಟಿನ ಎಂದ ಇಂಕ್ ಕಣ ಕಟ್ಟಿದಿನ್ನ ಏರಿ ಅಯ್ಯೋ ದೇವರ ನಿಂದ ಏರ್ ಪಾತಿರ್ನು ಮಾರೆ ಕಣ ಕಟ್ಟಿದ್ದೀನಿ ಕಡಂಬರ್ನೆ ಅಲ್ಲ ಅಂದ ಆ ಕನೊಟ್ಟು ಮಾರೆ ಗಗ್ಗರದ ಜನೆ ಮೂಜಿ ಬೊಬ್ಬೆ ಗಂಟೆ ಮೆಂಟ ಶಬ್ದ ಗೊತ್ತಾ ನೀ ಭೂತಯ ಗಗ್ಗರದ ಗಗ್ಗರ ಸ್ವರಗಿಂದ ಅಂದು ಬೊಬ್ಬೆಗಿಂದ ಮೂಜಿ ಬೊಬ್ಬೆಗೆ ಮೂಜಿ ಬೊಬ್ಬೆಗಿಂದ ತಾಸಿದ ಪೆಟ್ಟು ಕೂಡ ತಾಸಿದ ಪೆಟ್ಟಿಗಿಂದ ಐದು ಕಂಚೊಂಜಿ ರಡ್ಡು ಜೀಟಿಗೆ ತೋಜಿಲ್ಲ ಅಂದ ಗೊತ್ತು ಒಂದು ಗಿಜಿಕ್ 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 ಕಾಡ್ದ ನಡುತ್ತೆ ಹೋದಿಂಚ ಕಾಡ್ದ ನಡು ಹೋದೊಂಜಿ ಸುತ್ತು ತಿರುಗುದು ಓ ಒಂದು ಬೊಬ್ಬೆಗಿಂದ ಸಾಮಾನ್ಯ ನೆನಪಿಚ್ಚಿ ಬೊಕ ಹಿಡ್ದ ಜೀಟಿಗೆ ದಿಂಚ ಪೋದು ಸೂಪ್ ಹೋದೊಂಜಿ ಕಾಂತಾರ ಅನ್ನೊಂಜಿ ಬರೀದ್ ಒಂಚನಕ್ಕೆ ಸರಿ ನಾಲ್ವರು ದುಂಬು ಭೂತದ ಇಲ್ಲಡೆ ಒಂಜಿ ವರ್ಷಗರ ಒಂಜಿ ಕೋರಿಗೊಣ ಎಲ್ಲ ಅಡೆಬೋದು ಇರ್ನು ತೆನ್ಪ ಕೊರ್ದು ತೂದು ಬಾತದ ಮಾತ ಆಟೋಡ ಒಂಜಿ ದೈವದ ದರ್ಶನ ಮಾಡ್ತಾನ ಅಯ್ಯೋ ದೇವರೇ ಬರೆದು ಅಡು ಅವ ಐನ್ ಮಾತೆಲ್ಲ ಗೊತ್ತು ತೆಲ್ತಿದ್ ಬೈದಿಲ್ಲ ಹೋ ಬರ್ಲಾಗ್ತದೆ ಭೂತದ ಕನಕಟ್ಟಿನ ಅಂದ ಮೈಸಂದೆ ಹೇಗೆ ಹಾ ಹಾ ಭಾರಿ ವಾಚಟ್ಟ ಅಂಡ ತಿಂಕಲಿ ವಾಚಗಟ್ಟು ಏನು ಮೈಸಂದೆ ವಾಚಟ್ಯ ಆತರ ಕಟ್ಟೆ ಯಾನ್ನ ಮುಟ್ನೆ ಅಬೆ ಈರೆ ಬೋಡಿಯರೆ ಸಾಮದಕ್ಕಿಯ ಈರ್ ದೇಕಂದೆ ಬಾಜಂದಕ್ಕೆ ದಪ್ಪೆ ಸದ್ಯ ಅಂಚತ್ಯ ಅದೇ ಮುಟ್ಟ ಪಾತ್ರ ಕಟ್ಟೆ ಅಣ್ಣ ಅಂದ ಹ್ಮ್ ಹ್ಮ್ ದಾನೆ ಭೂತ ಓ ಭೂತ ಯಾವ ಸುಖ ಕಷ್ಟ ಪಾತ್ರ ಬೈದಿನ ಏನೇನ್ ಪೋಡಿ ಬಾಜಿನ ಮನ್ಪೆ ಕೋಡಿ ಬೈನ ಅಂದಪ್ಪ ಇದು ಬೋಡಿಯರೆ ಯಾನ್ ಕೋರ್ದು ಲೋಕ ಹಚ್ಚಿ ಮಾರೆ ಬಾಯಿ ಬೈದು ಮನ್ಪೆ ಅಂದ ಅಂದಪ್ಪ ದೇವ ಈ ಮಧ್ಯರಾತ್ರಿ ಮುಲ್ಪವತ್ತದ ಈ ನಮ್ಮನೆ ಬಿಗಿರುವ ಮಂಡ್ಯ ಸರಿ ಬೇರೆ ತಪ್ಪು ನಿನ್ನತ್ತೀಯ ತಪ್ಪು ಎನ್ನತ್ತ ತೀರಾ ಉರ್ಕೋಣ ತರ್ತೆ ಅಯುಂದಿ ತಿರುಗಿದು ಬಿಟ್ಟು ನೀರಿ ನಿನ್ನೊಟ್ಟಿಗೆ ಏನು ಬತ್ತೆ ತಿಡೆ ಮುಟ್ಟ ಅವೇನ ತಪ್ಪು ಅವು ನಿಜವಾದ ನಿಜವಾದ ಈರಾನ್ಲ ಒಂಜಿ ಏನಂಜಿ ಬೇಲೆದೆ ಒಂಜಿ ಮಗ ಲೆಕ್ಕನ ಮಿಗ್ಗೆ ಲೆಕ್ಕನ ಎನ್ನಿದ್ರೆ ತೊಂಬತ್ತಾರು ನಮ್ಮ ಸಾಧಾರಣ ನಮ್ಮ ಅರ್ಧ ಧರ್ಮ ಆಲಾಪನ ಎಂಚ ಗೊತ್ತುಂಡಿ ನಮ್ಮ ಕೆಲವು ಪೊನ್ನುಲಿಗೆ ಅನ್ನು ಓಡಿ ಏರ್ನೊಟ್ಟುಗು ಎಂಚ ಪೋಂದುಲ್ಲೆ ಅಂತ ತೆರಿಯಂದೆ ಓಳೋಳು ತೆಗೆದು ಒಂದು ಗೊತ್ತಿದೆ ಐಟ್ಲ ಕೆಲವು ಬೇಲೆದ ಕಂತು ಓಡಕ್ಕೆ ಬೊಲ್ಪುಗು ಬೋಣಗ ಬೊಲ್ಪುಗು ಐನಾರೆ ಆಜೆಕಿ ಕೆಬಿಟ್ಟು ಬಾತು ಪಾತಿರು ಪಾತಿರುಂದಿ ಸುರು ಆತು ಬೊಲ್ಪು ಏರ್ಗ ಬಾತಿರ್ಗರ ಅವಳ ಬಾತಿರಂಚ ಬಾಬಾ ಪುಟ್ಟ ಏರ್ಗ ಬಾಬಾಡ ಪತಂಜಲಿ ಬಾಬಾಡ ಬಾತಿರ ಏರ್ಗ ಬಜೇರ್ಗದ ಪುಟ್ಟು ಮಾರನಾಡ ಬಾತಿರ ಬೊಲ್ಪು ಇಲ್ಲ ಹಿಡಿದು ಬಣ್ಣಗ ಅವು ಅಲ್ಲೇ ಇಂಚಾದಿಪ್ಪಿ ಎಂಚ ಓಲ ದಿಕ್ಕೆಲಿದ್ದ ಜಾದಿಯರ ನೆನಪಿಚ್ಚಿ ಅಂಚಾದೋಲ ಪಾತಿರೊಂದಿತ್ತೀರ ದಿಕ್ಕೆಲಿದ್ದ ಜಾದಿಯರ ನೆನಪಿದ್ದಿನ ಪಿರಬೋದು ಜಾತಿ ದೀದ್ ಬರಿಯರ ಹೌದ ಇಲ್ಲ ಹಿಡಿದು ಗಾಡಿ ದಾಡೆ ಮುಟ್ಟ ಬೈಯಾಡ ಬಣ್ಣಗ ಗಾಡಿ ಜೆತ್ತದ ಕೂಡ ಇಲ್ಲಡೆ ಮುಟ್ಟ ಅವಳು ಪಾತಿರ್ನು ತೋಡು ಕೊದಿಕ್ಕುವಂತಿಲ್ಲ ಅಷ್ಟಮಂಗಳದಿಂದಲ ಗೊತ್ತ ಒಂದು ಇಂಚಿನ ಪಾತಿರ್ದಿರ ಪಾತಿರ್ನ ಮೌಲ್ಯಕ್ಲ ಕೇನಾಯಗ್ಲ ಮಾತ್ರ ಈ ಪೊನ್ನುಲ್ನ ಬಗ್ಗೆ ಪಕಾಡೆ ಅಪಪ್ರಚಾರ ಮನ್ಪೊಡ್ಚಿ ದುಂಬೆ ನೀ ಕೊಂಚ ಪುದಾರುಂಡ ಪೊನ್ನುಲ್ನ ಬಗ್ಗೆ ಬೊರ್ಚಾಂದಿನ ಪಾತಿರುವೆ ನಿಕ್ಕ ಮತ್ತೆ ಬೋಡೆ ಪನ್ನಡಿ ಪನ್ಪುನకు ದಾಲ ಅಂತೀರಿ ದಾಲ ಅಂತೀರಿ ದುಂಬುಳ ಅಂತೆ ಇನ್ನಿಲ ಅನ್ಪೆ ನಾನಲ್ಲ ಪನ್ನೆ ಬೆಟ್ಟು ತಿನ್ಪೆ ಏರಿಯಾ ಹಾಕುನಾಕುಲು ಈರರ ಮಣಿಪಂದೆ ಕುಳ್ಳಿಲೆಕ್ಕೆ ತುಳಿ ಎಂಕ್ಲ ಎಂಕ್ಲ ಈತಾತ ಕೆಲವು ಜನ ವೇದಿಕೆ ಉಡುತ್ತದ ನಮ್ಮ ಧರ್ಮದ ಬಗ್ಗೆ ನಮ್ಮ ಪೊನ್ನುಳು ಸರಿ ಆವಡು ನಮ್ಮ ಅಂಚಾವಡು ಇಂಚಾವಡು ಏತ್ ಏತ್ ಪನ್ಪೇರು ಗೊತ್ತುಂಡಿ ಆತ ಪಂಡದಲ ಇಂಚು ಪೊಂಜಿದಿಕ್ಕಡು 35 ತುಂಡು ಮಲ್ತದ ದಕ್ಕದಿನ ಹಿಂದೂ ಪೊನ್ನನೆ ಅಂದ ಆತ ಬಂಡದಲ ನಾಲ್ನೇ ಮಾಳಿಗೆ ನೂಕುದು ಬಾರ್ದು ಕೇಳ್ತೀನಿ ಹಿಂದೂ ಪೊನ್ನನೆ ಆತ ಬಂಡದಲ ಇಂಚು ಪರ ಬಂಟೋಲಡಲ್ಪ ತಿಕ್ಕದ ಊರಿನ ವರ್ತಿ ಹಿಂದೂ ಪೊನ್ನೆ ಗೊತ್ತಾನತೆ ಈತ ಪಣೊಂದಿತ್ತದು ಈತ ನಮ್ಮ ಜಾಗೃತೆ ಮಲ್ತೊಂದಿತ್ತದಲ್ಲ ಕೋಡೆಲ ಅಲ್ಪ ಕಾಶ್ಮೀರದ ಅಲ್ಪ ಕೊಂಡದವರಿಯನ್ನು ಡಿಬ್ಬ ಮಲ್ತನೆ ಹಿಂದೂ ಗೊತ್ತಾನತೆ ನಮ್ಮ ಏತಿನಟ ಮಣಿಪಲ್ಯಗಳು ಆತನಟ ಇಂಚಿತನ ಅನ್ಯಾಯ ನಡ್ತೊಂದು ಪುಣಕ್ಕೆ ಸುರೂಕು ಪೊಂಜನಕಲು ಸೀತೆನಕಲು ಆవుడు ಪೊಂಜನಕಲು ಸೀತೆನಕಲು ಅಂಡ ಆಂಜನಕಲು ರಾಮನಕಲು ಅದು ಇಲ್ಲಲೇ ಇಪ್ಪೇರಕ್ಕೆ ಪೊಂಜನಕಲು ಒಳ್ಳ ತತ್ತೇರ್ದಿತ್ತನ ಆಂಜನಕಲು ಕೃಷ್ಣನಕಲು ಅದು ಏರೇರ್ನ ಇಲ್ಲಡೆ ನೂರು ಬೇರೆ ಆಯ್ತು ಪಂಡನ ನೆರ್ಪೇರು ಎಂಗ ಅಪ್ಪೆ ತಾತನಿ ಕೆಪಿ ಬಾರಿನ ಬೆತ್ತಾಪ ನಮ್ಮ ಬಲ್ಲೆಡೆ ಪೋ ಕೆಲವು ಸರ್ತಿ ಇಟ್ಲಾಗ ಲೆಪ್ಪೇರಿ ನಾಗರಾಜರ್ ಲೆಪ್ಪೇರು ಬಾಳ ఒక ಪ್ರವೀಣ್ ಕಡಬುಡಿ ಕದಾದ ನಮ್ಮನೆ ಬರ ಒಂಜಿ ಪನೋಡ ನಾನೇ ಕೈ ತೈನ್ ಬಿರಿಯಲ್ ಒಂಜೆ ಲಕ್ಕೊಂಡ ಐನು ಬಿರಿಯಲ್ ಒಂಜೆ ಲೆಕ್ಕತ್ತನ ಒಂಜೇರೆ ಹಾಕುಂಡ ಇಂಚ ಬರ್ಂಬುದನ ರಡ್ಡು ಬಿರಿಯಲ್ ಮೂಂಕು ಅವೇ ಬಂತಿನ ಸಮಾನ ಪರ ಸಾಧ್ಯ ಇಜ್ಜಿ. ಸರಿ ಇಜ್ಜಿ. ನಮ್ಮ ಪಾತಿರೋಡ ಕಂಠ ಶೋಷಣೆ ಅಂತ ಅಂದ್ ನಿಜವಾದಲ್ಲ ಹ್ಮ್. ನಮ್ಮ ನಮ್ಮ ಇಂಚ ಸರಿ ಇಪ್ಪುಂಡು. ಹ್ಮ್. ನಮ್ಮ ಬಂಡಕ್ಕೆ ಸರಿ ಅವಡ್ದ ನಮ್ಮ ಇಲ್ಲ ಸರಿ ಅವಡ್ದ ಹೌದು. ನಮ್ಮ ಬಣ್ಯರ ಆಲ ಕಂಡಣ್ಣಕ್ಕೆ ಮರ್ಯಾದೆ ಅರ್ಪಿಜಾಳಿ ನಮ್ಮ ಇಲ್ಲಲ್ಲ ಬೊಟ್ಟು ಇಂಚ ಕಾರ್ಟ್ ಕುಡ್ದಿಲ್ಲ ಅಕಲೆ ಬರಿಕು ಕುಡ್ದಿಲ್ಲ ಐನ್ ಹೇಳಿದ್ರು ಅದೇ ಸತ್ಯನೇ ಒಂದು ಸತ್ಯ ಯಾನ್ ಪನ್ಪೆ ನಿಕ್ಲು ಪನ್ಪುಜಾರ ಅಂದೆ ವ್ಯತ್ಯಾಸ. ಈ ಬಂತು ನಿನ್ನ ಅನುಭವದೇನೆ ಅಂದು ಇಸವರ್ಗ ಸೈಪ್ ಅನುಭವನ ಕೆಲವು ಸೈತನಕ್ಲೇನ್ ತೂತು ಗೊತ್ತಾಪುಂಡು ನಂಗೆ ಹ್ಮ್. ಇಂಚ ಒಂದು ಅತ್ತ ಇಪ್ಪಾಡಿ ಉಂಡಾ? ಈ ಭೋಜನಡೆಗೆ ಪೋಲ ಅವು. ಆಯ್ತು ಒಂಜಿ ವಿಷಯ ನೋಡಿ ಸರಿಗೆ ಈ ಭಂಡಾರ ಚಾವರದ ವಿಷಯ ಈ ತೋಲ್ನ ಈರೆಗೆ ಏರಿಗೆ ಎಂಕದ ಭಂಡಾರ ಚಾವಡಿ ಹೆಂಗ ಆಯ್ಗ ಹತ್ರ ತಿದ್ದೆ ಅನ್ಕುನೇನೆ ಅದು ಈರೇಜ್ ಭೂತದ ಮಣಿದ ನನಗೆ ಐಕ್ಯಾಡ್ ಮುಂದು ಹ್ಮ್. ಮಲ್ಪೆರಲ್ಲಿ ಅಂದ ಮಲ್ತನ ಐರವಲ್ಲಿ ಅಂದನೆ ಅಪ್ಪು ಭಗವಂತಿ ನೀರು ನನೋರ ಭಂಡಾರ ಚಾವಡಿಗೆ ಬನ್ನಿರ ನಮ್ಮೆರ್ನ ಉರ್ಕು ಕಣ್ಣಾರ ಪೋಯಾರಿ ಹ್ಮ್. ಭೂತ ಇಂಚ ಬರ್ಪುನತ್ತಿ ಭೂತ ನಿಜ ಬತ್ತದ ತುಂಬ ಪೋಪು ನೀರು ಮಲ್ಪೆಡೆ ಕುಲ್ಲು ಮರೆ ಕನಗಟ್ಟದೆ ಪೊರ್ದು ಗೊತ್ತೆ ಅನ್ಮುಲ್ಪ ಪನ್ಪತ್ತ ಬಂತೆ ಆಯ್ನ ತೋನಾಡ್ ಅವು ಅವ ಅವು ಅವು ಈ ರಂಚಿ ಕೂಡ ಯಾಕೆ